ಓಯ್ ಇಡೇ ಬಲ ದಾದಾ ಎನ್ನ ಕಾಸು ಅವಳುಂಡು ಓ ಕಾಸು ಓ ಕಾಸ ಮುರಾನಿ ಬತ್ತದು ಅರ್ಜೆಂಟ್ ಒಂಜಿ ಸಾರಿ ಇತ್ತಿಂದ ಕೋರೊಂದು ಕೇಂಡ ಅಂದು ಅಪ್ಪ ಈ ದಾದ ಪಂಡ ಯಾನ್ ದಾದ ಪಂಡೆ ಯಾಂಡ ಕಾಸಿಜ್ಜಿ ಇಲ್ಲ ಕರೆಂಟ್ ಬಿಲ್ ಕಟ್ಟರೆ ಕಣ ಇದನ್ನ ಕಾಸು ಉಪ್ಪುನಿ ಅವಳ ಒಂದ್ ಸಾರಿ ಇಜ್ಜಿ 500 ಉಪ್ಪುನಿಂದು ಈ 500 ದೆತ್ತೊಂದು ಪೋತು ಜನ 500 ಕೊಡ್ತಾ ನನ ಏತ್ತು ಬಾಕಿ ನನ್ನ 500 ಅವು ಯಾಪ ಕೊರ್ಪ ಅವು ಇತ್ತೆ ಇಜ್ಜಿ ಇತ್ತೆ ಏತ್ತುಂಡು 200 ಉಪ್ಪುನಿ ಒಂಜಿ ಕೊರು ನನ ಏತ್ತು ಬಾಕಿ ನನ್ನ 200 300 ಅವು ಯಾಪ ಕೊರ್ಪ ಅವು ಇತ್ತೆ ಇಜ್ಜಿ ಅಂತೆ ಟೈಟ್ ಡುಲ್ ಯಾನ್ ಎಲ್ಲ ನಿಕ್ಕಲು ಇಲ್ಲಡೆ ಕನತ್ ಕೊರ್ಪೆ ಮಂಗೆ ಪಾಪ ಎಡ್ಡೆ ಜನ ಬೇತೇರಂಡಲ ಆದಿತ್ತಿಂದ ಏನಂತ ತಿರ್ತಿವೇರು ಪಾಪ ಇನ್ಸ್ಟಾರ್ ಒಂಜಿ ಪೋಸ್ಟ್ ಮಾಡ್ತಾರೆ ಒಂಜೇ ಒಂಜಿ ಫೋಟೋ ಇಜ್ಜಿ ಮಾರೆ ಈ ಒಂಜಿ ಫೋಟೋದೇ ಇದ್ದ ಮಾರೆ 2,000 ಫೋಟೋದೇ ಇದೆ ಐಟ್ ಒಂಜಿಲ ಇಜ್ಜ ಒಂಜಾನಲ್ಲ ಸರಿ ಉಂಡ ಅತ್ತೆ ಇದೆ ನಾನು ಇಂಚದೆ ಪುನಿ ಫೋಟೋ ಒಂಜಿ ಫೋಟೋ ಉಂಡಿಯಾ ಐನ್ ಪೋಸ್ಟ್ ಮನ್ ಅಲ್ಲ ಐಟು ನಾ ಇಂಡಿಯಾ ಬಿರೌಡು ಹೌದಲ್ಲ ಪೂಜಿ ತಿರ್ತಿ ಕ್ಯಾಪ್ಷನ್ ಕೊರು ಎದುಡು ಅಂತಿನ ಯಾನಂತ ಯಾವ ಕೋಡೆ ಒಂಜಿ ಪೊಣ್ಣಿ ಅಂಕ ಸ್ಮೈಲ್ ಕೊರಿಯಲ್ಲಂದು 100 ರೂಪಾಯಿದ ನೋಟ್ ಅನ್ನ ನಂಬರ್ ಬರೆದು ಕೊರಿಯ ಆಲ ಅವೇ ಕಾಸು ಓಲ್ಪೋದು ಪಾನಿಪುರಿ ತಿಂತಾಲಂದು ಗೊತ್ತಿಜ್ಜಿ ಕೋಡೆ ನೈಟ್ ದಿಂಚಿ ಪಾನಿಪುರಿ ಬಯನ ಹಿಂದಿಡಿ ಅಂಕೊಂಜೇ ಮೆಸೇಜ್ ಬಾಬಿ ಪಾನಿಪುರಿ ಕೇಸಾಯೆ ಪಾನಿಪುರಿ ಎಂಚುಂಡು ಎಲ್ಲೆ ಬರ್ಪಾರತ್ತೆ ಬಂಜಿ ಬರಿದು ಫೋನ್ ಎನ್ನ 100 ರೂಪಾಯಿ ಎಲ್ಲ ಪೋಂಡು ಪಾಪ ಬೈಯಗ್ಲ ನಿದ್ರೆ ಇಜ್ಜಂಗಿಲ್ಲ ಕಾಂಡು ಓಯ್ ಬ್ರೋ ಈರಣ್ಣ ಪರ್ಸ್ ಸ್ವಲ್ಪ ಬೂಡ್ದಿತ್ತು ಪರ್ಸರು ಒಂತೇಂಡಲ್ಲ ಕಾಸು ದೀಲೆ ಖಾಲಿ ಪರ್ಸ್ ತಕೊಂಡ್ ದಾದಾ ಬೋಡು ಅಣ್ಣ ಒಂಜಿ ಮಾರಿ ಬಿಸ್ಕೆಟ್ ಕೊರ್ಲೆ ಗುಡ್ಡೆ ಬಿಸ್ಕೆಟ್ ಕೊರು ಗುಡ್ಡೆ ಬಿಸ್ಕೆಟ್ ಅತ್ತನ್ನ ಮಾರಿ ಬಿಸ್ಕೆಟ್ ಗುಡ್ಡೆ ಬಿಸ್ಕೆಟ್ ಕೊರು ಏರಿಯಾ ಒಂದು ಇರೆಗೆ ಕೆಬಿಕೆ ನಿಜ ಗುಡ್ಡೆ ಬಿಸ್ಕೆಟ್ ಅತ್ತು ಮಾರಿ ಬಿಸ್ಕೆಟ್ ಕೊರ್ಪೆ ಕೊರ್ಪೆ ಗುಡ್ಡೆ ಬಿಸ್ಕೆಟ್ ಕೊರು ಇರೆ ಪಂಡರ್ಥ ಪೂಜ ಗುಡ್ಡೆ ಬಿಸ್ಕೆಟ್ ಅತ್ತು ಮಾರಿ ಬಿಸ್ಕೆಟ್ ಒಂದು ಏ ಸರ್ತಿ ಪಣೋಡು ಅಣ್ಣ ಎನ್ನ ಪುದರ್ ಗುಡ್ಡೆ ಸಾರಿ ಅಣ್ಣ ಗುಡ್ಡೆ ಬಿಸ್ಕೆಟ್ ಅನ್ನ ಲಾವು ರಡ್ಡು ಕೊರ್ಲಿ ಬಿಸ್ಕೆಟ್ ಮಾತ್ರ ಒಂಜಾತ ಆತ ಅಣ್ಣ ಎಡ್ಡೆ ಇತ್ತು ನಾ ಒಂಜಿ ಚಾಕ್ಲೇಟ್ ಕೊರ್ಲಿ ಓ ಚಾಕ್ಲೇಟ್ ಅವು ಡೈರಿ ಮಿಲ್ಕ್ ಕೊರ್ಲಿ ಡೈರಿ ಮಿಲ್ಕಾ ಏರೆಗೆ ಇನಿ ಅಣ್ಣ ಲವರ್ನ ಬರ್ತ್ಡೇ ಅಲೆ ಕೊರ್ರೆ ಏರ್ ಲವರ್ ಅವೇ ಅಮ್ಮಿ ಓ ಅಮ್ಮಿ ಆ ಬೇರಿಟ್ಟು ಮಚ್ಚೆ ಇತ್ತುನ ಅವೇ ಅಲೆಗೆ ಡೈರಿ ಮಿಲ್ಕ್ ಅತ್ ಕಿಟ್ ಕ್ಯಾಟ್ ಇಷ್ಟ ಅವೆಂಚ ಹಿರಿಯರ್ ಗೊತ್ತು ಆಲ್ರೆಡಿ 4 ಜನ ದೆತ್ತೊಂದು ಪೋಯರ್ ಈ ಲಾಸ್ಟ್ ನಾಲ ಅವಂದು ಹಿರಿಗೆಂಚ ಗೊತ್ತು ಬೇರಿತ್ತ ಮಚ್ಚ ಹಾಲ್ನ ಫಸ್ಟ್ ಲವರ್ ಯಾನಿ
ಎನ್ನ ಮಿತಿ ಏತು ನಂಬಿಕೆ ಉಂಡು ಮಾರ ಎನಿಕ್ ಎನ್ನ ATM ಕಾರ್ಡ್ ನಂಬರ್ 9874 ATM ಕಾರ್ಡ್ ಕೋರು ಆತೆ ಉಪ್ಪುಂಡು ನಂಬಿಕೆ ಎಡ್ಡುಂಡತ್ತ ಇಂಕ ಇಷ್ಟ ಅಂದೆ ಒಣಸಾಣಗ ಪಾತ್ರೆ ಬಲ್ಲಿ ಮಾರ ಆತ್ಲ ಬುದ್ಧಿಜ್ಜ ಒಣಸಾಣಗ ಪಾತ್ರೆ ವರ್ಷ ಮಲ್ಲ ಜನ ಮಾರಿ ಗಣೇಶ ಅತ್ಯ ಒಂಜಿ ವಿಷಯ ಇತ್ತುಂಡು ಮಾತ ಬೊಕ್ಕ ದಾದ ಇತ್ತಿಂದ ಒಣಸಾಯಿ ಬೊಕ್ಕ ಆವಾವು ಇತ್ತ ಪನ್ ದಾದ ವಿಷಯ ದಾಲ ಇಜ್ಜಿ ನಿನ್ನ ಪ್ಲೇಟ್ ಇಡು ಪಲ್ಲಿದ ಬೀಲ ಇತ್ತುಂಡು ಅಣ್ಣ ಕಲ್ಲಡ್ಕ ಪೋಡಂಡ ಏತಾಪುಂಡು 200 ರೂಪಾಯಿ ಆಪುಂಡಣ್ಣ 150 ದಾದ ಪನ್ಪರಣ್ಣ 15 ಕಿಲೋಮೀಟರ್ ಉಂಡು ನಡ್ತೊಂದು ಪೋಡಂಡ 1 ಗಂಟೆ ಬೋಡು ಇರೇನ್ 1/4 ಗಂಟೆ ಬಿಡುಪೆ ಬರ್ಪರ ವರ್ಚಿ ಅವು ಜಾಸ್ತಿ ಅಂಡು 1 ಗಂಟೆದಲ್ಲ ಇಜ್ಜಿ ಬೇಗ ಉಂಟು ಕಲ್ಲಡ್ಕ ಒತ್ತುಂಡದ ಡ್ರೈವರ್ ಪನ್ನನೆ ಸಮ ಕರೆಕ್ಟ್ 1 ಗಂಟೆ ಓಡಾಂಡು ಪಾಪ ಅಣ್ಣ ಕಲ್ಲಡ್ಕ ಪೋಯ್ 200 ಕೊರ್ಪೆ ಈ ಪನ್ನ ಕರೆಕ್ಟ್ ನಡ್ತೊಂದು ಪೋಂಡ 1 ಗಂಟೆ ಆಪುಂಡು ಬೇಗ ಪೋಯ್ ಲೇಟ್ ಆಂಡು ದಾದ ಬೋಡು ಅಂಡರ್ವೇರ್ ತೋಜಾಲೆ ಹಲೋ ಬೇಗ ತೋಜಾಲೆ ಸರಿ ಬಲೆ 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 ಉಲೇ ಬಲೆ ಸಾವಿಯ ಏರ್ ನಿನ್ನ ಬೇಳೆ ರೀತಿ ಓಲಿ ಓನರಲ್ಲಿ ದಾಯ ಹಾಕಿನಿ ಆಯ್ನೇ ತೋಜಾರೆ ಬನ್ನಿ ಓ ಮೋಸ್ಟ್ಲಿ ರಡ್ಡು ಹೊಟ್ಟೆ ಎಕ್ಸ್ಟ್ರಾ ಇತ್ತು ನೈಕ ಬಲೆ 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 ಕರ್ಬು ಜ್ಯೂಸ್ ಯಾಚಿ ಎಂಚುಂಡು ಬೇರ ಎಂಚಿನ ಬೇರ ಮಾತ ಬೆಚ್ಚ ನೀರ್ ಬರ್ಪುನ ಕೈಕುಲೆ ಬರ್ಪುನ ಎನ್ನದನಿ ಅಲಕ್ಕ ಲಾಸುಡು ಓ ಅಣ್ಣ ಸ್ವಲ್ಪ ಎಡ್ಡೆ ಕರ್ಬು ಜ್ಯೂಸ್ ಸ್ವಲ್ಪ ತಿಕ್ಕೊಂಡು ಎಡ್ಡೆ ಕರ್ಬು ಜ್ಯೂಸ ಇರು ಸ್ಟ್ರೈಟ್ ಹೋದು ಲೆಫ್ಟ್ ಬೋಲಿ ಅಲ್ಪ ಎಡ್ಡೆ ಕರ್ಬು ಥ್ಯಾಂಕ್ಸ್ ಪಡು ಮಲ್ಲೇಜಿ ನಮ್ಮಲ ಕರ್ಬು ಜ್ಯೂಸ್ ಆತ ದನಿ ಮಿನಿ ತೂತ್ಯಾರ ಓ ಫುಲ್ಲು ತೂತ್ಯಾರು ಬೇಲೆ ಪೋಂಡ ಅಂದ್ರು ದಾನಿ ಅಡೆಗೆ ಸ್ಟ್ರಕ್ ಆಗ್ತಾರೆ ರೆಸ್ಪಾನ್ಸ್ ಇಜ್ಜಿ